ನಂಜಿಗೆ ಅರ್ಧ ನಕ್ಲಿಕ್ಲ ದೇವ್ರ ಎಡ್ಡೆ ಮಲ್ಪಡ್ದು ನೆನಟೋನು ದ ಬಂಡ ಮಾಂತಿರ್ಲ ಎಡ್ಡೆ ಆವೋಡು ಅದಕ್ಕೋಸ್ಕರ ಮಾಂತಿರ್ಲ ಎಡ್ಡೆ ಮಲ್ಪಡ್ದು ತುಂಬು ದೇವರ ನಟ್ಟೋಂಡು ಅಪ್ಪನ ಗೈಸ್ ನಿಕಡ ದಾದ ವಿಷಯ ಪನೊಡೊಂದು ಆಲೋಚನೆ ಒಂದಿಜ್ಜಿ ಫಸ್ಟ್ ಬೇಜಾರ್ಲప్పుడు ಅಂಚನೆ ದಾದ ಪನೊಡೊಂದು ಆಲೋಚನೆಲ ಆಪುಜಿ ಮಸ್ತ್ ಯೂಸ್ಲ ಬರೊಂದಿಜ್ಜಿ ಒಂಜಿ ಸುಮಾರು ದಿನದಕ್ಕ ಪೂರ ವ್ಯೂಸ್ ಪೂರ ಡೌನ್ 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 ಆತುಂಡು ಪಂಡಿತ ಮಸ್ತ್ ಬ್ಯುಸಿಲು ಉಲ್ಲೆರ್ ಜನಕ್ ಆಡಿಯನ್ಸ್ ಪೂರ ಜಾಸ್ತಿ ಬ್ಯುಸಿಲು ಉಲ್ಲೆರ್ ಮತ್ತು ಫಂಕ್ಷನ್ ಅತ್ತೆ ವಿಡಿಯೋ ತೂವರ್ಲ ಸಪೋರ್ಟ್ ಮಲ್ಪರ್ಲ ಪಾಪ ಹಾಕ್ಲೆಗ್ಲ ಆಪುಜಿ ನಮಕ್ ಏಪಲ ಸಪೋರ್ಟ್ ಮಲ್ತು ಜೇರ್ನಲ ಬೇಜಾರಾಪುಂಡು ಅಂಚಾದ್ ಯೂಸ್ಲ ಬತ್ತಜಿನೆಲ್ಲ ಮಸ್ತ್ ಟೆನ್ಷನ್ ಆಪುಂಡು ದಾದ ಒಂಜಿ ವಿಡಿಯೋ ಪಾಡ್ಯ ಒಂಜಿ ಯೂಸ್ಲ ಆಪುಜಿ ಪಂಡದು ಐಕ್ಕೋಸ್ಕರ ಯಾನ್ ದಾದ ಡಿಸೈಡ್ ಮಲ್ತೆ ಪಂಡ ನಮಸ್ತೆ ಮಾತೇರಿಕಲ ಸ್ವರ ಅಂತ ಬೇರೆ ಬೇರೆ ಆಪುಂಡು ಸ್ವರ ಪೂರ ಕರೆಕ್ಟ್ ಆತುಜಿ ಗೈಸ್ ಅಂಚದು ನಿಕ್ಲೆಗ್ ಕ್ಲಿಯರ್ ಅದಕ್ಕೆ ಏಂಡೇಜ ಗೊತ್ತುಜಿ ಕಮೆಂಟ್ ತೆರಿಪಲೆ ಹೊಸ ವರ್ಷದ ಮಾಂತೇರಿಕಲ ಶುಭಾಶಯ ಎನ್ನ ಕಡೆಯರ್ದು ಬೊಕ್ಕ ಮಾಂತೇರಿಕಲ ದೇವರು ಐಶ್ವರ್ಯ ಆರೋಗ್ಯ ಕೊರ್ದು ಮಾಂತೇರಿಕಲ ಎಡ್ಡೆ ಮಲ್ಪಡೊಂದು ಫಸ್ಟ್ ನಟ್ಟೋಡಪ್ಪ ದೇವರೆಡ ಬೊಕ್ಕ ನಮಕ್ ದುಡ್ಡು ಆಸ್ತಿ ಪೂರ ಬೊಕ್ಕ ಕಾರು ಕಣ್ಣು ಕೈಕಾರು ಕರೆಕ್ಟ್ ಬಿಡತ್ತೆ ಗೈಸ್ ಫಸ್ಟ್ ದೇವ್ರ ನಟ್ಟು ನಡವಿ ನಮ್ಮ ಹೊಸ ವರ್ಷಕ್ಕೂ ನಮ್ಮ ದೇವರ ಎಡ್ಡೆ ಮಲ್ಪಡೊಂದು ದೂರ ಮತ್ತು ಪೋಯಾರ ತಿರ್ಗಾರ ಅಂದಲ್ಲ ಕಮ್ಮಿಟಿ ತೆರಿಪಲ್ಲಿ ದೇವಸ್ಥಾನ ಬರೋ ಪೋಯಾರ ಗೈಸ್ ಹೊಸ ವರ್ಷಕ್ಕೂ ದಾದ ಪೂರ ಗಮ್ಮತ್ತು ಇನ್ನಿನ್ನು ಈ ಕಡೆ ಅಂತ ಪಾತೆರ್ಗಂದು ಬತ್ತೇನು ಬಾಲೆಂ ಪೂರ ಜಪ್ಪದು ಅಂಚ ಬತ್ತೆ ಜುಂಡಾಯ ಪಾತೆರ ಬುಡ್ಪುಜೆ ಬೊಕ್ಕ ನೆನಪಾಪುಜಿ ಏನ ಪಾತೆರೋಡಲ್ಲ ಗೊತ್ತಪ್ಪು ಜಾಯನ ಬೊಬ್ಬೆಡ ಹತ್ರ ಜಾಯನ ಬೇಗ ಬಂಜಿ ಪೂರ ಕೊರ್ದು ಒನಸ್ ಕೊರ್ದು ಜಪ್ಪದು ಬತ್ತೆ ಗೈಸ್ ದಾದ ವಿಷಯ ಪಂಡ ಲೈವ್ ಗೊತ್ತು ಸಪೋರ್ಟ್ ಮಲ್ತಿನಾಗ್ಲಿಲ್ಲ ದೇವ್ರ ಎಡ್ಡೆ ಮಲ್ಪಡ ಅಂಚನೆ ವೀಡಿಯೋ ತುದು ಸಪೋರ್ಟ್ ಮಲ್ತಿನಾಗ್ಲಿಕ್ಲ ದೇವ್ರ ಎಡ್ಡೆ ಮಲ್ಪಡ ಬೊಕ್ಕ ಇಂಕ್ ಪಿರಾಡ್ ನಂಜಿಗೆ ಅರ್ಧನಾಗ್ಲಿಕ್ಲ ದೇವ್ರ ಎಡ್ಡೆ ಮಲ್ಪಡ ನೆನಟೋನು ದ ಬಂಡ ಮಾಂತಿರ್ಲ ಎಡ್ಡೆ ಆವೋಡು ಅದಕ್ಕೋಸ್ಕರ ಮಾಂತಿರ್ಲ ಎಡ್ಡೆ ಮಲ್ಪಡ್ದು ತುಂಬು ದೇವರ ನಟ್ಟೋಂಡು ಅಪ್ಪನ ಗೈಸ್ ನಿಕಡ ದಾದ ವಿಷಯ ಪನೊಡೊಂದು ಆಲೋಚನೆ ಒಂದಿಜ್ಜಿ ಫಸ್ಟ್ ಬೇಜಾರ್ಲప్పుడు ಅಂಚನೆ ದಾದ ಪನೊಡೊಂದು ಆಲೋಚನೆಲ ಆಪುಜಿ ಮಸ್ತ್ ಯೂಸ್ಲ ಬರೊಂದಿಜ್ಜಿ ಒಂಜಿ ಸುಮಾರು ದಿನದಕ್ಕ ಪೂರ ವ್ಯೂಸ್ ಪೂರ ಡೌನ್ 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 ಆತುಂಡು ಪಂಡಿತ ಮಸ್ತ್ ಬ್ಯುಸಿಲು ಉಲ್ಲೆರ್ ಜನಕ್ ಆಡಿಯನ್ಸ್ ಪೂರ ಜಾಸ್ತಿ ಬ್ಯುಸಿಲು ಉಲ್ಲೆರ್ ಮತ್ತು ಫಂಕ್ಷನ್ ಅತ್ತೆ ವಿಡಿಯೋ ತೂವರ್ಲ ಸಪೋರ್ಟ್ ಮಲ್ಪರ್ಲ ಪಾಪ ಹಾಕ್ಲೆಗ್ಲ ಆಪುಜಿ ನಮಕ್ ಏಪಲ ಸಪೋರ್ಟ್ ಮಲ್ತು ಜೇರ್ನಲ ಬೇಜಾರಾಪುಂಡು ಅಂಚಾದ್ ಯೂಸ್ಲ ಬತ್ತಜಿನೆಲ್ಲ ಮಸ್ತ್ ಟೆನ್ಷನ್ ಆಪುಂಡು ದಾದ ಒಂಜಿ ವಿಡಿಯೋ ಪಾಡ್ಯ ಒಂಜಿ ಯೂಸ್ಲ ಆಪುಜಿ ಪಂಡದು ಐಕ್ಕೋಸ್ಕರ ಯಾನ್ ದಾದ ಡಿಸೈಡ್ ಮಲ್ತೆ ಪಂಡ ಮಸ್ತ್ ಇತ್ತು ಹುಷಾರ್ಲಿಜ್ಜಿ ಪಂಡ ಸುಮಾರು ದಿನದಕ್ಕ ಆಸ್ಪತ್ರೆ ಪೂರ ಪೋವೊಂದುಲ್ಲ ಐಕ್ಕೋಸ್ಕರ ಟೈಮ್ಲ ತಿಕ್ಕುಜಿ ವಿಡಿಯೋ ಮಲ್ಪರ ಅಂಚ ಟೈಮ್ ತಿಕ್ಕನ ಪಗೋರ ವಿಡಿಯೋ ಮಲ್ತು ಪಾಡುವ ಅಂಚನ ಹಸ್ಬೆಂಡ್ ಲೈವ್ ಆರೆ ಮಲ್ಪಿರಿ ಅಂದಲ್ಲ ಮಲ್ಪರ ಪೋಗ್ಜಿ ಹುಷಾರಿಜ್ಜಿಂಡಲ್ಲ ಐಕ್ ದಾದ ಡಿಸೈಡ್ ಮಲ್ತೆ ಪಂಡ ಒಂತೆ ದಿನ ಉಂತಾಗ ವಿಡಿಯೋ ಪೂರ ಪಾಡುನಲ್ಲ ಉಂತಾಗ ಬೊಕ್ಕ ಲೈವ್ಲ ಮಲ್ಪಿನ ಬೊರ್ಚಿಂದು ಡಿಸೈಡ್ ಮಲ್ದೆ ಪಂಡ ಮಸ್ತ್ ಹೆಲ್ತ್ಗೆ ಹುಷಾರಿಜ್ಜನ ಕಾರಣದಿಂದ ಒಂತೆ ದಿನ ರೆಸ್ಟ್ ಮಲ್ಪುಗ ಪಂಡದು ಬೊಕ್ಕ ರೆಸ್ಟ್ ಮಲ್ಪೇನ ಬೊಕ್ಕ ಮುಂದೆ ಸಂದು ಪೋಪೇನ ಅಂದು ಗೊತ್ತುಜ್ಜಿ ಗೈಸ್ ಮೈನ್ ಅದು ನಮಕ್ ಇಂಪಾರ್ಟೆಂಟ್ ಅನ್ನ ಹುಷಾರಿಜ್ಜನ ಹುಷಾರು ಕರೆಕ್ಟ್ ಆವೋಡು ಬೊಕ್ಕ ಸ್ವರಳ ಬರ್ಪುಜಿ ಪಾತೆರ ದಮ್ ಕಟ್ಟಿಲಕ ಪೂರ ಆಪುಂಡು ಇದಕ್ಕೋಸ್ಕರ ಒಂತಿನ ರೆಸ್ಟ್ ತೊನ್ಗ ಒಂದು ಬುಲ್ಲೆ ಬಂಡ ಆತು ಕ್ಲಿಯರ್ ಅದು ಸ್ವರಳಕ್ಕೆ ಏನು ಪಾತೆರ ಬಂಡ ಶೀತ ಅದು ದಮ್ಮು ಪೂರ ಕಟ್ಟಿಲಕ ಆತುಂಡು ಅಂಚ ಆಸ್ಪತ್ರೆಗೆ ಪೋವೊಂದುಲ್ಲ ಪೋಯಿನಾಡು ಪೂರ ಬನ್ಪಿರಿ ಆ ಟೆಸ್ಟ್ ಮಲ್ಪಲೆ ಈ ಟೆಸ್ಟ್ ಮಲ್ಪಲೆ ಅಂದು ಆಸ್ಪತ್ರೆ ಪೋಂಡ ಗೊತ್ತುಂಡತ್ತೆ ನಿಕ್ಲೆ ಎಂಕ್ಲೆ ಪೋಡ್ತದೆ ಬಿಡ್ಪ ಬೇರೆ ಅಂಚ ಟೆಸ್ಟ್ ಮಲ್ಪೆ ಅವು ಟೆಸ್ಟ್ ಮಲ್ಪಲೆ ಒಂದು ಟೆಸ್ಟ್ ಉಂಟು ಅವೇ ಟೆನ್ಷನ್ ಆಪುಂಡುಕ ಮೈಂಡ್ ಇಲ್ಲಡ ಬತ್ತಿಲ್ಲ ಅಂಚದು ಇನ್ನು ಮಲ್ಪ ಬಂಡ ಇಂಕ್ ವಿಡಿಯೋ ತೂದು ಸಪೋರ್ಟ್ ಮಲ್ತಿನಾಗ್ಲಿ ಮಸ್ತ್ ಥ್ಯಾಂಕ್ಸ್ ಎನ್ನ ಕಡೆ ಇರ್ಲ ಬೊಕ್ಕ ಲೈವ್ ಬತ್ತು ಸಪೋರ್ಟ್ ಮಲ್ತಾರೈತಿ ಪಲ್ಯ ಮರಪ್ಪು ಜೇರೆಲ್ಲ ಸಪೋರ್ಟ್ ಮಲ್ತಿನಾಗ್ಲೇನು ಓಲ್ತು ವರ್ತಿಕ್ನೆಲ್ಲ ಪಾತಿರ್ಲಿ ಯಾನು ಪಾತೇಜ್ ಪಂಡದ್ಲ ನಿಕ್ಲು ಬೇಜಾರು ಮಲ್ಪುಜಿ ಕೆಲವು ಜನ ಪನ್ಪಿರಿ ಆಲು ಯೂಟ್ಯೂಬ್ ಮಲ್ತು ಮಲ್ಲ ಸಿಗ್ಬಿ ಎಂಕ್ ಪೂರ ಒಬ್ರು ಮಲ್ಲ ಸಿಗ್ಬುರದ ಆಲಿಜ್ಜಿ ಪಂಡ ಎಂಕ್ಲ ಕಷ್ಟ ಬರ್ತದೆ ಒಂಜಿ ಸ್ಥಾನಕ್ಕೆ ಬತ್ತು ಉಂತುದತ್ತೆ ಅಂಚ ಗೊತ್ತಿಪ್ಪು ಎಂಕ್ಲೆಗ್ಲ ಎಲ್ಲಿಡ್ದು ಕಷ್ಟ ಇತ್ತನೆ ಅದು ಗೊತ್ತುಂಡು ಒರಿಯಾಗ ಎಂಚ ಇಪ್ಪೇರ್ದು ನಮ್ಮ ಅಕ್ಲು ಪಾತಿರ್ನ ಆಲೋಚನೆ ಗೊತ್ತಾಗ್ತದೆ ಪಂಡ ಕಷ್ಟ ಬತ್ತನಾಗ್ಲಿಕ್ಕೆ ಅಕ್ಲು ಎಂಚ ರೀತಿ ಪಾತಿರ್ವಿರೋದು ನಮ್ಗೆ ಆಲೋಚನೆ ಹಾಪುಂಡು ಅದಕ್ಕೋಸ್ಕರ ನಮ್ಮ ಮನಸ್ಸು ಬೇಜಾರು ಮಲ್ತೊಂಡರ್ನಲ್ಲ ಯಾನು ಬೇಜಾರು ಹೊರ ಬೇಜಾರು ಹಾಪುಂಡು ನಮ್ಮ ವೀಡಿಯೋ ತೂಪೇರ ನಮ್ಮನ ಅಕ್ಲು ಜಡ್ಜ್ ಮಲ್ಪೇರ ಅಂದು ಗೊತ್ತಾಪುಜಿ ಅವಳ ಮಸ್ತ್ ಬೇಜಾರು ಹಾಪುಂಡು ಐಕ್ ದಾದ ಡಿಸೈಡ್ ಮಲ್ತೆ ಪಂಡ
ಅಂಡಾಲ ಮುಂದರ್ಸನ ಪೋಪುನು ಇಜಿನ ಅಡೆಗೆ ಫುಲ್ ಸ್ಟಾಪ್ ಉಂತವೆ ಯೂಟ್ಯೂಬ್ಲ ಬೊರ್ಚಿನ ನಾವು ಬೊಕ್ಕ ಕಿರಿಕಿರಿ ಆಪ್ಲ ಬೊರ್ಚಿ ಬೊಕ್ಕ ಎಂಕ್ಲೆನ ವೀಡಿಯೋ ತೂಪೇರ ಅಕ್ಲು ಎಂಕ್ಲೆನ ತಮ್ನೆಲ್ ತೂದು ಜಡ್ಜ್ ಮಲ್ಪೇರ ಅಂದ್ ಗೊತ್ತಾಪುಜಿ ನಮ್ಮ ಒರಿ ಎಡ್ಡೆ ಅವಡು ಒಂದು ವೀಡಿಯೋ ಮಲ್ತು ಪಾಡುವ ಒರಿಯಾಗ ಹೆಲ್ಪ್ ಪಾಡ್ಪಂಡದು ಅಕ್ಲ ಅಂಚಪುರ ಮಲ್ಪಿನ ಮಕ್ಳು ಮಸ್ತ್ ಬೇಜಾರು ಆಪುಂಡು ಐಕ್ ಯಾನು ಡಿಸೈಡ್ ಮಲ್ತೆ ಬೊರ್ಚಿನ ಹುಷಾರ್ಲಿಜ್ಜತೆ ಅಡೆಗೆ ಒಂತೆನ ಪೆಂಡಿಂಗ್ ಉಂತವನು ಆಂಡ ಮುಂದೆರ್ಸನ ಪೋಪುನು ಒಂದುಲ ಉಲ್ಲೆ ದಾದಾಪುಂಡು ಗೊತ್ತು ಚೊಪ್ಪುರ ದೇವರ ನಿಮಿತ್ತ ಬಾರ ಪಾಡಾಪುಂಡು ಕರೆಕ್ಟ್ ಬೇಗ ಹುಷಾರಾವಡು ಅಂಚ ನಿಕ್ಲಿನ ಎದುರು ಬತ್ತೆ ಪಾತಿರಡಂಡಲ್ಲ ಕರೆಕ್ಟ್ ಆವಡುಂದುಲ್ಲೆ ಅದಕ್ಕೆ ದಾದ ಹಾಕ್ಕೊಂಡು ಒಂದು ಗೊತ್ತಜ್ಜಿ ಗೈಸ್ ಎಕ್ಕಿ ಅಂದದ ಉಂಡೆ ಇದೀಗ ಉಂತಾಗ ಅಂದುಲ್ಲೆ ಪೊಷೆ ವರ್ಷಕ್ಕೆ ನಿಕ್ಲೆ ನಂಜಿ ಪ್ರ್ಯಾಂಕ್ ಮಲ್ತುಜಿಂದ ಸಮಾಧಾನ ಆಪ ಜೊತೆ ಗೈಸ್ ಅಂಚ ನಿಕ್ಲೆ ಒಂಜಿ ಪ್ರ್ಯಾಂಕ್ ಮಲ್ಪುಗ ಬಂಡದು ಪ್ರ್ಯಾಂಕ್ ಮಲ್ಪುಗ ಬಂಡದು ನಿಜಾದ್ಲ ಹುಷಾರಿಜ್ಜಿ ನಿಕ್ಲೆ ಸೊರಟೆ ಗೊತ್ತಾವೆ ಅನ್ನ ಪಾತೆರ್ನ ಸೊರ ಆತು ಕ್ಲಿಯರ್ ಅದಕ್ಕೆ ಏನುಜ್ಜಿ ಬರ ಕೇಂಡತೆ ಹುಷಾರಿಜ್ಜಿನ ಗೊತ್ತಾವ ನಿಕ್ಲೆಗ ಒಂಜಿ ಪೊಷೆ ನಿಕ್ಲೆ ಪ್ರ್ಯಾಂಕ್ ಮಲ್ತುಜ್ನಿ ಎಂಚ ಮಸ್ತ್ ಸಮಯ ನಿಕ್ಲೆ ನಂಜಿ ಪ್ರ್ಯಾಂಕ್ ಮಲ್ಪಂದೆ ಮಾತಿರಲ್ಲ ಪ್ರ್ಯಾಂಕ್ ಮಲ್ಪಡು ನಾನು ಪಕ್ಕಡಂಜಿ ವೀಡಿಯೋ ಮಲ್ತೀನಿ ನಿಕ್ಲೆಗೋಸ್ಕರ ಪ್ರ್ಯಾಂಕ್ ಮಲ್ಪಡು ಏರೆಲ್ಲ ಪ್ರ್ಯಾಂಕ್ ಮಲ್ಪರ ಆಯ್ಜಿ ಅಂಚನಿ ಆಡನ್ನ ಸಬ್ಸ್ಕ್ರೈಬರ್ನೋಸ್ಕರ ಒಂಜಿ ಪ್ರ್ಯಾಂಕ್ ಮಲ್ಪಗ ಅಂದು ಬಟ್ ನಿಕ್ಲೆ ಖುಷಿ ಆಡ ಒಂಜಿ ದಿನೋಲ ಅಡಿಗೆದ ವೀಡಿಯೋ ತೂದು ಬೇಜಾರದಿತ್ತು ಆಯ್ಕೆ ಒಂಜಿ ನಿಕ್ಲೆ ಎಲ್ಲೇ ಮಟ್ಟಡು ಒಂಜಿ ಪೊಷ ವರ್ಷ ಗೆನ್ನ ಕಟ್ಟದೊಂಜಿ ಪ್ರ್ಯಾಂಕ್ ಅಂದು ನಿನ್ನೆ వచ్చి ಯಾನು ಲೈವ್ ವೀಡಿಯೋ ಮಲ್ಪದೆ ಗೊತ್ತು ನಂಜಿ ಪ್ರ್ಯಾಂಕ್ ಮಲ್ಪಗಂದು ಮಾತ್ರ ನಿಕ್ಲೆಗೆ ಒಂಜಿ ಫನ್ನಿ ಆತೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕ ಗೈಸ್ ಬಾಯ್ ಟೇಕ್ ಕೇರ್ ದೇವ್ರು ಮಾತ್ರೆಗೆ ಎಡೆ ಮಲ್ಪಡು ಪೊಸ ವರ್ಷದ ನಮ್ಮನ ಕನಸು ಪೂರ ನನಸಾಡು.